Hi hello ನಮಸ್ಕಾರ ಬಂದಿರಿ ಸಬ್ಸ್ಕ್ರೈಬ್ ಮಾಡ್ಬೋದು ವಿಡಿಯೋ ಇದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಮಗೆ ದೂರ ಹೋಗೋದಿಲ್ಲ. ಮೊಬೈಲ್ ತಾಳ್ಸಿದ್ದೆ ಯಾವ ಮಾರೆ ಮೊಬೈಲ್ ತಾಳ್ದ ಪಾಡು ಅವತ್ತೆ ಪೋಪುನು ದೂರ ಬಂದಾಗ ಸೀದಾ ಪಡುಬಿದ್ರಿ ಬೀಚಿಗೆ ಹೋಗೋದಿಲ್ಲ. ಪಡುಬಿದ್ರಿ ಬೀಚ್ ನಮ್ಮ ಪಡುಬಿದ್ರಿ ಒಂಜಿ ಪದತ್ತೊಂಜಿ ಭರತ್ ಸಿನಿಮಾಸ್ ಅಂತ ಓಪನ್ ಆಗ್ತದೆ. ಅವತಾರ ಫಿಲ್ಮ್ ಹೋಗಿಲ್ಲ ಬಲಿ ಬೇರೆಗಳ main film main ಗುರು ಗುರುವಾರಿ ಮೇನ್ ಗುರುವಾರಿ ಮಕ್ಕಳಂತ ಎದುರು ಜನ ಹೋಗ್ತೀವಿ ಸ್ವಲ್ಪ ಒಂದು ತೋಜೋಗಿತ್ತು. ಆ್ಯಕ್ಚುಲಿ ಅಂಕಲ್ ಬರ್ರೆ ಕ್ರೀಡೆಗೆ ಇತ್ತೆ ಬರ್ಪಿಲ್ಲ ನಮ್ಮ ಲೇಟ್ ಕುಚ್ಚದ ಕಿನ್ನಿ ಬರ ಬಲಿ ಬರೋದು ಕುಚ್ಚದ ರೋಮದ ಅಂಚಿನ ಹೆಚ್ಚು ಬೀಚ್ಗೆ ಎಂಟ್ರಿ ಆಗ್ತದೆ ನಲ್ಲ ಬರೋಣ ಗ್ಯಾಸ್ ಒಂಚೂರು ಬೀಚ್ ಪೈನಟೋಸ್ಕರ ಅಂತ ಸ್ವ್ಯಾಗ್ ಅದು ಪೋಯಿತ್ತು. ಆಯ್ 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 ಏನು ಮಾರ ಬೈ ಬೋಲ್ಯಾರ ಮಾರೆ ಹೆಂಗ ರಡ್ಡು ಜನ ನನ್ನ ತೋಜೊಂದಿದ್ದೀರಿ ಹೆಗಲೆಡ್ ತುಂಬ ಇದೀರಿ. ನಾನು ದೂರ ಹೋಗ್ತಾರೆ ಗೊತ್ತುಜ್ಜಿ ಊರೋಡು ತುಂಬ ಇದೀರಿ. ಮಸ್ತ್ ಬೇಗ ಇದೆ ಹೆಗಲೆಡ್ 10 ನಿಮಿಷ ಬೇಗ ಇದೆ. ಹೆಗಲ್ ಮಸ್ತ ಕ್ಲೋಸ್ ಮಾಡ್ತದೆ ಅಂತ ಬರ್ತಿ ಅಂತ late on. Oh, finally we are in beach. ಈ ಬೀಚ್ಗೆ ಬಂದಿಕ್ಕೆ ಲೆಕ್ಕನೇ ಐತಿ ಆಮೇಲೆ ತೋಜ ಹೆಗಲ್ ಬೈದ ರಡ್ಡು ಜನ ಕಾತೊಂದಿಲ್ಲ ಬೋಲು. ಅರ್ಥ ನಾವು ತೋಜೋರು ಹೆಂಗ ಬತ್ತಂಡ. ಏ ಎಂಗುಲ್ ಮೂಲೆ ಇಲ್ಲ ಮೂಲೆ ಇಲ್ಲ ಓಲ ಬಿರಬಲೆ ಬಿರಬಲೆ ಮೂಲ ಒಂದು ಕಟ್ಟದಲ್ಬಲ್ಲ. ಮೂರು ಕಟ್ಟೆ ಉಂಟು ಒಂದು ಸಾಲ ಅಲ್ಪ. ಗೈಸ್ ವಿಶೇಷತೆ ಏನ ಬಂದಾಗ ಕೆಲವರ ಮೂಲೆ ನಪೆಲ್ ಒಂದು ಬ್ಯಾಗ್ ಪಾಡೊಂದು ಅದಕ್ಕೆ ಒಂಜಿ ಜನಲ ಕೆಂಪುಚೇರಿ ಆಂಡ ಐದು ದಾದ ನಾನು ಮಾತಾಡಲ್ಲ ಒಂಜಿ ಮಲ್ಲ ಪಿಸ್ತೂಲ್ ತೀನಂತೆ ತೂವೊಂದುಲ್ಲೇರಿ ಅವು ಏನಕ್ಕೆ ಗೊತ್ತು ಜಾತಿ. ಎಸ್ ನಮ್ಮ ಬೈಕ್ ಮೂಲಂತ ಮೊಗಲ್ ಮತ್ತು ಓಲಿರೋ ನಾಡೊಂದು ನಾವು ಮೂಲೆ ಎಂಕೆಲ್ಲ ಹಿಡಿದು ಬರ್ತದೆ ಫೋಟೋ ಶೂಟ್ ಮಾಡ್ತೊಂದುಲ್ಲೇರಿ ರಡಿ ಜನಪ್ಪ ಅವಲ್ಲಿ ನಿತೇಶರೇ ಇಂಚ ಮಲ್ಪರೆ ಬಲ್ಲಿ ಅವಿ ಇನ್ನಿತ ಅವತಾರ ಫಿಲ್ಮ್ ಉರ್ದು ನಮ್ಮ ಅವತಾರ ಎಂಚ ಉಂಡು. ನಮ್ಮ ಬತ್ತಾರ ನೀ ಯಾವ ತೋಜ್ ನಾವು ಗೊತ್ತಿಲ್ಲ. ಏಜಿ ತಲೆ ಒಂಜಿ ಫೋಟೋ ಹಾಪುಂಡು ಸುರುಕ್ ಒಂಜಿ ಕಡಲಕ್ಕೆ ಪೋದು ಮೇರೆ ಪವನ್ ಕುಮಾರ್ ಶೆಟ್ಟಿ ಬಂದು ಮುದರಂಗರದ ಒಂಚೂರು ಮಲ್ಲ ಪಿಸ್ತೂಲ್ ಬೊಕ ಮೊಕಲೆ ಮರ ನಿಕಲ್ ತೂದುಪ್ಪಾರು ನಮ್ಮ ಒಂದೆತ್ತಾಡಿ ಬೇರೆ ಒಂಜಿ ಲಾಗರ್. ಕಿನ್ನೆ ಮಾಡ್ದ? ಕಿಂಜ ಮಟ್ಟದ ಮೇರೆ ಬೆಲ್ಮಂದ ಪಿಸ್ತೂಲ್. ಪಿಸ್ತೂಲ್. ಈ ಜನ ಮಲ್ಲ ಪೆಡ್ಡಿ. ಏ ಕನ್ನಡ ಬರೀದುಕ ತಗಲ್ಲ ಕಮ್ಮಿ ರೇಟ್ ನೆಕ್ಸ್ಟ್ ತುರುತ ವಿಕ್ರಾಂತ್ ರೋಣಿ ತುಳು ತುಳು ಫಿಲ್ಮ್ಗು. ಇನ್ನಿತ ಹೀರೋ ನಮ್ಮ ರಾಕೇಶ್ ರೇ. ಈ ಜನ ವಿಡಿಯೋ ದೀನ್ ಇತ್ತಿ. ಗೈಸ್ ಅವತರ ಫಿಲ್ಮ್ ಏತ್ ಟೈಮಿಂಗ್ ಮನ್ನ 4 ಗಂಟೆಗೆ ಒಂಜಿ 5 ಗಂಟೆಗೆ ಉಂಟು ಅಂಚ ಎಂಕುಲು 4 ಗಂಟೆ ಮಸ್ತ್ ಬೇಗ ಆಪುಂಡು ದೇಪಂಡ ಎಂಕುಲಿಗೆ ವರ್ಕ್ ಉಪ್ಪುಂಡು ಅಂಚ ಅದು 5 ಗಂಟೆ ಪೋಯಿ ಬರ್ತೀನಿ 5 ಗಂಟೆ ನನಲ ಒಂಜಿ ಕಾಲು ಗಂಟೆ ತಿನ್ನೋಸ್ಕರ ಒಂಚೂರು ಬೀಚ್ ದಂಚಿ ಬರ್ಕಂದು ಬತ್ತ. ಎಂಕುಲೆ ಬೈದಿನ ಎಂಕುಲೆ ಬೈದಿನ ಮತ್ತೆ ಎಂಕುಲೆ ಅವತಾರ ಪಿಕ್ಚರ್ ತೂವರೆ ಬೈದಿನ್ ಓ ಬೀಚ್ ಮತ್ತೆ ಅವತಾರ ತೊಂದುಲ್ಲರತ. Tea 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 ಏ, ಟಿ ಟಿ ಸ್ವಾಗ ಹೊಡಿ, ಟಿ ಅಣ್ಣಾ. Tea T. ಯಾಕಂದ್ರೆ ಬೇರೆ ಆಫೀಸರ್ ಪಡದೇ ಇದ್ದೀರಿ ಅಂತ ಗ್ರೂಪ್ ಬಾರಿ ಇರ್ತೀಯಾರ. ಅವೇನು ಬೈದುಂಡಿ. ಕತ್ತಲ ಕತ್ತಲ ಉಂಟು. ಯಾನ್ ಬಾರ್ ಬೆವೆನ್ ದೆಪ್ಪುನೆ ಬರ್ಪುನ ಬರ್. ಒಂದು ಓ ಪಿಕ್ಚರ್ದ ಆಡಿಷನ್ ಒಂದು ಮೂರು. ಮೂಲು ಒಂದು ಕಮ್ಮಿ ರೇಟ್ದ ವಿಕ್ರಾಂತ್ ರೋಣದ ಒಡಿಶಾನ ಒಂದುಂಡು ಗ್ಯಾಸ್. ನೆಕ್ಸ್ಟ್ ನಮ್ಮ ತುಳುಟು ಬರ್ಪುನ ಕಮ್ಮಿ ರೇಟ್ದ ಆ ಕಮ್ಮಿ ರೇಟ್ದ ವಿಕ್ರಾಂತ್ ರೋಣದ ಹೀರೋ ನಮ್ಮ ಅಣ್ಣಂಚೂರು ಸಮಸ್ಯೆ ನಾವು ಮುಖ್ಯ. ಫಿಲ್ಮ್ ಬಂದಾಗ ಎಂಚ ಒಂದು ಒಂದು ಏನೇ ಒಂದು ಎರಡು ಪಾತ್ರೆ ಬಂದಿದೆ ಸರ್ ಹೀರೋ. ಅರ್ರ, ಮೈಕ್ ಕೊರ್ಲೆ ಮಾರ್ರೆ. ಅತಿ ಹೀರೋ ಮೇರು ಹೀರೋಯಿನ್ ಏರು ಜಾಂಗ್ಲಿನ್ ಬದಲು ಏರು ಹೀರೋಯಿನ್. ನಮ್ಮ ವಿಕ್ರಾಂತ್ ರೋಣ 2ಗೆ ಸೆಲೆಕ್ಟ್ ಆದ ನಿತೇಶ್ ಕುಮಾರ್ ಅವರಿಂದ ನಿಂಗೆಲ್ಲ ಓ ಪಿಕ್ಚರ್ ಶೂಟಿಂಗ್ ನಮ್ಮಲು. ಹೆಂಗ ನಮ್ಮ ಲೆಕ್ಕ ಸಾಕಟ್ಟು ಶೂಟಿಂಗ್ ಒಂದುಂಟು. ವಿಕ್ರಾಂತ್ ರೋಣಕ್ಕೆ ಏನ್ ಲೆಕ್ಕ ಅಂಡು? ವಿಕ್ರಾಂತ್ ರೋಣ ವರ್ಣ ಅರ್ಣ ವಿಕ್ರಾಂತ್ ರೋಣ ಮೆರ್ನ ಒಂದು ನಮ್ಮ ತಮ್ಮ ಏನೇ ಪಿಕ್ಚರ್ ಬಾಹುಬಲಿ ಬಾಹುಬಲಿ ತುಳುಟು ಬೇರೆ ಒಂದು ಬಾಹುಬಲಿ ಇಟ್ಟು ಬಾಹುಬಲಿ ಎಂಚೆ ದೆರ್ಪೆ. ರೆಕಾರ್ಡ್ ಒಂದಿಜ್ಜಿ. ಮಲ್ಪಾರೆ ಬೀಚ್ ಮಲ್ಪಾರೆ. ರೆಕಾರ್ಡ್ ಒಂದಿಜ್ಜಿ. ಪಿಕ್ಚರ್ ಒಟ್ಟಿಗೆ 5 ಗಂಟೆದ 5 ಗಂಟೆದ ಪಿಕ್ಚರ್ಗೆ ಏನ ಕಾಸು ಕೊಡ್ತಿದ್ಯಾರ ಎಂಜಿನ ಇದು. Bye bye bye. Guys ಇತ್ತೆ ಫಿಲ್ಮ್ ಬಿದಾಡಿ ಹಿಂಗಂಟೆ ಫಿಲ್ಮ್ಗೆ ಏನ ಫಿಲ್ಮ್ ಗೊತ್ತು ಜಗಲನೆ ಮೂಲ ಅವತಾರ ಜಾಸ್ತಿ ಆವೊಂದುಂಟು. ಅವತಾರ ಉಂಟು ಏನಪ್ಪ ಗೊತ್ತು, ಜಗಲನೆ ಅವತಾರ ಕಟ್ಟ ಫೋನ್ ಅಲ್ಲ. ಈ ಅವತಾರ ನೋಡಿ ಹೆಂಗಲ್ಲ ಮೊಬೈಲ್ ಅವತಾರ ಕಟ್ಟಿಗಿಂದ ಯಾವ. Wow, greeneries. Actually ನಮ್ಮ ದುಬೈಡ್ ಮತ್ತು ಇಂಚೆ ಇತ್ತತಿ. Wow, Tulunadu is very beautiful. I am proud to be say. But yeah, I am in US in 12 years. There is no something changes I can find. But now when I visited in Padubidri beach, thanks bro. I like this place. Now we are going in our Tulu film. Oh ಮಾರೆ, ಅಂತು mobile ಸಾಕಿ. Finally ಅವತಾರ, ಅವತಾರ ನಮ್ಮನೆ ಜೋರಾತು ನನ್ನ ಅವತಾರ. ಅವಲೆ ಅವಲೆ ಪಾರ್ಕಿಂಗ್ ನಮ್ಮನೆ ಮಾತ ಇದ್ಯಪ್ಪ. ಟಾಕೀಸ್ ಬರ್ಪನ ಅವನೇ ರೀನಾ ಒಂದು ಇಲ್ಲ ಎಡ್ಡೆ ಜಾಗಡಿ ತಗೋರಿ. Thanks ಅವೇ ನಿತೀಶ್, ನಿತೀಶ್ thanks ಅವೇ. ಯಾ ಊರು ಮೈ ಕೊಡು ಪಾತೆರ್ನ ಕೇಳಿ. ಎನ್ನಡನೆ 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 ಕಾಸು ಗೆದ್ದ ರೂಪಾಯಿ. ಅಸಲು ಇಂಚ ಮಾಡ್ತಾರೆ ಬಲ್ಲಿ ಉಂದು ಈಗ. ಸಮಾಧಾನ ಸ್ಟಾರ್ಟ್ ಆಯ್ತು. ಸ್ವಲ್ಪ actually talkies video ದೆಪ್ಪಾರೆಜ್ಜಿ rules ಪ್ರಕಾರ ಐಕೋಸ್ಕರ ದೆತ್ತೊಂದಿಜ್ಜ. ಐನಾ? ಐನ ಐನೆ ಖುಲ್ಲಿ ಖುಲ್ಲಿ ಹಿಡ್ದು ಅಲ್ಲ ಅಪ್ಪಜ್ಜಿ. ಏನಿದ್ದೀರಪ್ಪ? ಯಬ್ಬ, ಒಂದು ಚಾರ್ ಮತ್ತ ಬರಲ್ಲ ಹಾಕೊಂಡಿ. ನಾನು ಅರವಿಂದನ್ನ ಮತ್ತು ದೇವದಾಸನ್ನ ಅವರ ಅಭಿಮಾನಿ. ಇದೆ ಸರ್ ಸಂಜೆ ನೋಡಿ ತೋರ್ತದ ಫಿಲ್ಮ್. ನಮ್ಮ ಹೂವಿ ಆಮೇತ ನೀವೇತನ ಅದು ನಮ್ಮ ಆಮೇತ ನೀವೇತನ ಪವನಿ ರಂಜ ಉಂಟು ಇದರ್ತದ ಅವತಾರ. ಹಾ. ಬಾರ್ ಲೈಕ್ ಮಲ್ದೇರೆ ತುಲೆ. ಓ ಕಾಂತಾರಲ್ಲ ಬರೋಡವಿ. So guys, second ಹಾಫ್ಗೋಸ್ಕರ ಬರೋದಿಲ್ಲ ಬೋಲ್ಕೋಲಿ ಕಾಂತಾರ ತೆಗೆದಾರ. ಖುಷಿ ಯಾರಿಗೆ ಬೇಡ? ನಾನು ನಿತೀಶ್, ಮೊದಲು ಹೀಗೆ ಇರಲಿಲ್ಲ. ನನ್ನ ಬಲಲ್ಲೂ ಈಗ ಐತಿ. ನಾನು ಜೇಸನ್, ಮೊದಲು ಹೀಗೆ ಇರಲಿಲ್ಲ. ಅವು ಮತ್ತೆ ಎರಡು ಬರ್ಪು ನೆಟ್ ದಾನಿ. ಅವು ನಮ್ಮ ಒಂದಟ್ಟು ರಾಧಿಕಾಡು ಮಾತ್ರಣ. ನಾನು ಇಡಿಗೆ ಬರ್ತೇನೆ ನಾನು. ಸಿನಿಮಾ ಆಗಿಸಬಹುದು. ಮುಂದಿನ ಸಲ ಬೀಡಿ ಅಥವಾ ಸಿಗರೇಟ್ ತೆಗೆದುಕೊಳ್ಳುವಾಗ ನಿಮ್ಮಲ್ಲೇ ಕೇಳಿಕೊಳ್ಳಿ, ಈ ಸಿಗರೇಟ್ ಸೇದಿದ್ರೆ ಪರಿಣಾಮ ಏನಾಗಬಹುದು ಅಂತ. ಧೂಮ್ರ ಜೇಸನ್ ರಂಜನ್ ನನ್ನ ಫಿಲ್ಮು. ಅವತಾರ ಲೈಕ್ ಇತ್ತು ನೆಡ್ತು ನಮ್ಮ ಆಫೀಸ್ ಅವತಾರ. ಗೈಸ್, ಅವತಾರ ಫಿಲ್ಮ್ ತೂದಾಂಡು ರಿವ್ಯೂ ಮತ್ತೆ ದೆತ್ತೊನ್ ಕಂದ ಏನದ ದೆತ್ತೊಂಡ್ರೆ ಆಗಿದೆ ಬಣ್ಣ ಅಂತ ಲೇಟ್ ನಂಚಾದು. ಸೊ ನಮ್ಮೆತ್ತೆ ಇಲ್ಲ ಬಿದಡೊಂದುಲ್ಲ. ಒಂತೆ ವೀಡಿಯೋ ಮಲ್ತಿನ ಅತ್ತಿ ಪಂಡ ಒಂತೆ ಬಿಸಿ ಇತ್ತು. ಬೊಕ್ಕ ಮೊಬೈಲ್ ಚೂರ್ಲ ಚಾರ್ಜ್ ಇತ್ತಿಜಿ. ಅಂಚಾದು ಫುಲ್ ವೀಡಿಯೋ ಮಲ್ಪರ ಆಯ್ತು. ವೀಡಿಯೋ ಇಷ್ಟ ಆದಪ್ಪು, ಇಷ್ಟ ಆವಂದಲಪ್ಪು, ಏನಲ್ಲಪ್ಪ ನಿಕ್ಲು ವೀಡಿಯೋ ತಿನ್ನಕ್ಕೆ thanks. ನಾನಾತು ವೀಡಿಯೋ ತುಲಿ ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ನಿಕುಲ್ಲ ಅವತಾರ ಗಟ್ಲೆ ಲೈಫ್ is ಜಿಂಗಾಲಲ್ಲ. ಬೊಕ್ಕ ತುಳು ಫಿಲ್ಮ್ಗೆ ಸಪೋರ್ಟ್ ಮಲ್ಪಲೆ ಅಣ್ಣ. ತುಳು ಫಿಲ್ಮ್ ದಕ್ಕುಲ ನಾನಂತೆ ಡಿಫರೆಂಟ್ ಆದ ಥಿಂಕ್ ಮಲ್ತದ್ದು, ಡಿಫರೆಂಟ್ ಆದ ಫಿಲ್ಮ್ ಮಲ್ಪರೆ ಟ್ರೈ ಮಲ್ಪಲೆ. ಯಾವಣ್ಣ ನಮಕ್ ಡಿಫರೆಂಟ್ ಡಿಫರೆಂಟ್ ಆದ ಗೊತ್ತುಂಡು ಅಂತ ಜಾಸ್ತಿ ಅಪ್ಡೇಟ್ ಆಪುಂಡು. ಸೊ ಅವೇ ಅನ್ಪುಂಡು ಹೊಸ ಹೊಸ ಯೂತ್ ಲೆಗ್ ಮತ್ತು ಚಾನ್ಸ್ ಕೊರ್ಲಿ. Thank you for watching this video. ಎಂಗುಲಿತ್ತ Jason record Chinese fast food ತಿಂದ್ರೆ ಹೋಗಂದಿಲ್ಲ. Thank you ಜೇಸನರ್. ಎನಿತ ವಿಷಯ ಏನ ಬಂದಾಗ ನನರ್ದ ಬೊಕ್ಕ ಎಂಗಲಿಗೆ ಸೋಲು ಬತ್ತುನ ಏನೋ ಗೊತ್ತಿಜ್ಜಿ. ನನರ್ದ ಬೊಕ್ಕ ಎಂಗಲಿಗೆ mid night load ಬರ್ಪು, load ಬಂದಾಗ ಗಾಡಿ ಬರ್ಪುಣ. ಅಂಚ ಅದು ಇಂಚ ಮತ್ತೆ ಅವತಾರ ದೆಪ್ಪರೆ ಆಪಿಜಿ. ಐಕಿ ನೀಂಗುಲು ಏತಾಪುಣ ಆತ ಅವತಾರ ದೆಪ್ಪರೆ ಪ್ರಯತ್ನ ಬರೋದಿಲ್ಲ. ನಮ್ಮ ಜೇಸನ್ ಅನ್ನ ಲೆಕ್ಕದಲ್ಲಿ ಜೇಸನ್ ಅನ್ನ, ಜೇಸನ್ ಅನ್ನ happy birthday, Jason ಅನ್ನ ಬರ್ತ್ಡೇ ಆಸೆ. ಬಾಯ್ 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 ನಿತೇಶ್. ಏನಲ್ಲೇ ತುಂಬೋಲೆ ಅಡೆಬಿಟ್ಟ ಬೈಕ್ ಅವಲುಂಡು. ಇನ್ನೇಂಜಿ ಜಾಲಿ ಆಂಡ್ ಏತೋ ಸ್ವತಃ ನೋಡ್ದು ಬೊಕ್ಕ ಫಿಲ್ಮ್ ಪೋಯಿ ನಾನು. ನಿಜ ಒಟ್ಟು ಅದು ಕಾಲೇಜ್ ಇರುಪು ನಾ ಬೋತ್ನ ನಾನು.